ಹಾಯ್ ಮಾತೆರ್ಗೆ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆ ಮಾತೆರ್ಗೆ ಸ್ವಾಗತ. ಯಾನು ನಾಗರ ಪಂಚಮಿ ಪೋಂದುಲೆ ಎಂಗ್ಲ ಬನತ ಮುಟ್ಟ ಬನೊಂಡು ಬಂದಿತ್ತೈತಿ ಇಲ್ಲದ ಅಂಚಿದ ಅವು ಕೈ ಮುಗಿದು ಬತ್ತೆ ಬಟ್ ಬೈಜಿರು ಬೊಕ್ಕ ಮೇರು ತನು ಕೊರ್ದು ಬರ್ಪೆ ಪಂಡೇರು ಅಂಚ ಕೈ ಮುಗಿದು ಬತ್ತೆ. ನಾನು ಎಂಕ್ಲ ಬನಕ್ಕೆ ಪೋಡತ್ತೆ ಮೇರ್ನ ಬನಕ್ಕೆ ಪೋದು ಪಿರ ಬರೊಂದುಲ್ಲೇರಿಗೆ ಯಾನು ಮತ್ತು ಪೋಪಿನಿ ಎಂಗ್ಲ ದೂರ ಕಾಸರಗೋಡು ಮಂಜೇಶ್ವರದಂಚಿ ಪೋಡು ಕುಡ್ಲಾಡು ಅಮ್ಮ ಉಂತೆ ಬಂತೇರು ಬೊಕ್ಕ ಬಾಕಿದಕ್ಲು ಪೂರ ಫ್ಯಾಮಿಲಿ ಪೂರ ಅಲ್ಪರ್ದು ಬರ್ಪೇರು ಬೀಶೋಡು ಅದು ಬರ್ಪೇರು ಎಂಕುಲು ಕುಡ್ಲಾ ಪೋದು ಕಾಸರಗೋಡ್ದ ಬಸ್ಸಿಗೆ ಪತ್ತೋಡು. ಎಸ್ ನಾಗನೆಕ್ ಪೋಂದೆ ಒಂಜಿ ಆಜೋಷಾಣ ಅಂದೆ ಪಂಡ ಬಾಲೆ ಎಲ್ಲಿಯ ಬಸ್ಸಡ್ ಪೋಪಿಲಕ್ಕೆ ಇಜ್ಜಿ ರಶ್ ಅಂಚ ಬಾಲೆ ಮಲ್ಲಾಯಿ ಬಟ್ ಇನಿ ಅಲ್ಲೇ ತಮ್ಮ ಪೋಪುಜ್ಜಿ ಇನಿ ಅನ್ನಲ್ಲೇ ತಮ್ಮ ಪೋತಿಜ್ಜಿ ಬಾಲೆನ ರಶ್ಡ್ ಆಪುಜಿ ಬಂಡು ಆರ ಕುಟುಂಬ ಅಲ್ಲೇ ತಂಬೋಯ್ರು ಇತ್ತೆ ಯಾನು ಉರ್ತಿ ಪೋಂದುಲ್ಲ ಅಮ್ಮ ಕುಡ್ಲಡುಂತ ಬಂತೇರು ಸ್ಟೇಟ್ ಬ್ಯಾಂಕ್ ದೈಟೆ. ಎಸ್ ಬಲ್ಲೆ ಪೊಯ್ ಚಾಯ ಅಮ್ಮ ಬೈಜೇರು ವೆಯ್ಟ್ ಮಾಡ್ಕೊಡ 5 ಗಂಟೆ ಬರ್ಪೇರು ಗೊತ್ತಿಜ್ಜಿ ವೆಯ್ಟ್ ಮಾಡ್ಕೊಡ. ಸ್ಟೇಟ್ ಬ್ಯಾಂಕ್ ಬತ್ತು ಉಂತುದಯಾನು ಅಮ್ಮಗೆ ವೆಯ್ಟ್ ಮಂತೊಂದುಲ್ಲೆ. ಎಸ್ ಅಮ್ಮ ಬತ್ತೇರು ಅಮ್ಮ ಪೋಪಿನಿ ಮುಲ್ಪ ಸ್ಟೇಟ್ ಬ್ಯಾಂಕ್ ದೈಟೆ ಬಸ್ ಇಜ್ಜಿಗೆ 10 ಎಂಕುಲು 10 ಗಂಟೆ ಆತನು ನಾನೈತೆ ಜ್ಯೋತಿ ಪೋಡು. ಎಸ್ ಪೊಯ್ ಆಯ್ತು ಮೆಂಗ್ಲು ಕುಡ್ಲಾಡೊಂಜಿ ಹೋಟೆಲ್ ಬತ್ತ ಕಾಣೆ ದಾಲ ತಿನ್ನಂದೆ ಪೋತೀನಿ. ಸೊ ಅಂಚ ಹೋಟೆಲ್ ಬತ್ತದು ಚಾಪರ್ದು ಬೊಕ್ಕ ಪೋಪಿನಿಂದ ಎನ್ಯ ಒಂದು ಚಾಪರ್ ಹೋಟೆಲ್ ಬತ್ತ ಚೋರು ಬಡ ಉಂಟು ದಾಲ ತಿಂತಿಸಿ ಕಾಣೆ ಅಂಚ ತುಕೆ ಇಂಚಿನ ತಿಂಡಿಂಡು. ಮಸಾಲೆ ದೋಸೆ ಆರ್ಡ್ರ್ ಮಂದ ಎಸ್ ತಿಂಡಿ ಪೂರ ಆಂಡೆ ತಿಂದು ನಾನು ಪೋಪಿನಿ ಜ್ಯೋತಿಗೆ ಬೋಡು ರಿಕ್ಷಾ ಬತ್ತೋಡು. ಎಸ್ ಎಸ್ ರಿಕ್ಷಾ ಹೋಗಿಲ್ಲ ಎಂಕುಲು ರಿಕ್ಷಾ ಜತ್ತದ ಕಾಸರಗೋಡು ಬಸ್ ಪತ್ತಿಯ ಅಲ್ಪ ತಲುಪಾಡಿದೈಟೆ ನಮ್ಮೊಂಜಿ ಇಂಡಿಯಾದ ಫ್ಲಾಗ್ ಮಸ್ತ್ ಖುಷಿಯಂಡು ಆತ ಮಲ್ಲ ಫ್ಲಾಗ್ ಅಲ್ಪ ಸ್ವಾತಂತ್ರ್ಯ ದಿನಾಚರಣೆಗೆ ಪಾಡ್ದಿತ್ತೇರು ಭಾರಿ ಖುಷಿ ಅಂಡು ತೂನಾಗ ನಮ್ಮ ಫ್ಲಾಗನ್ನು. ಎಸ್ ಎಂಕುಲು ಬತ್ತ ಓಲ್ ಬತ್ತ ಅಂದ್ ಗೊತ್ತುಜ್ಜಿ ಬಟ್ ಕನ್ಫರ್ಮ್ ಗೊತ್ತುಜ್ಜಿ ಎಂಕ್ಲೆಗ್ ಒಂದೇ ತೋಜೋಡು ಗೊತ್ತುಜ್ಜಿ ಮುಲ್ಪ ರೋಡ್ ಅವನುಂಡು ಅಂಚ ರಾಮಚಂದ್ರನ ಎಸ್ ಒಂದು ಹೊತ್ತಿಗೆ ತಿರಬಹುದಿಲ್ಲ ಗೊತ್ತಿಜ್ಜಿ ಅಂಚ ರೋಡ್ ಅವನುಂಡು ಅಂಚ ಗೊತ್ತಾಪುಜ್ಜಿ ಬಸ್ ತಕೊಳು ಅಲ್ಪನೆ ಅರ್ಧಡು ಉಂಟು ಅದು ಎಂಕ್ಲೇನು ರಿಕ್ಷಾ ಬೋಲೆ ಬಂದು 50 ರೂಪಾಯಿ ಕೊರಿಯರು ಕಾಸು ಅಂಚ ಎಂಚಿನ ಅವಸ್ಥೆ ಮಾರೆ. ಪೊಯ್ ತೂಕ ತುಂಬೊಯ್ ಒಲ್ಪೊಂಡು ತೂಕ. ಎಸ್ ಒಂದೇ ರೋಡಿಗೆ ಕನ್ಫರ್ಮ್ ಅದು ಗೊತ್ತಾಂಡು ಅಂಚ ಹೋಂದುಲ್ಲ ಈ ಬಸ್ ತಕುಲು ದ್ಯಾಗಿಂಚ ಮಲ್ಪೇರ ಜನಕ್ಲೇನು ಸೇಫ್ ಅದಲ್ಲೇ ತಂಪೋಡು ಅಕುಲು ಯಾನ್ ಮುಂದು ಮುಂದು ಫೈಟಿಂಗ್ ಇಡ್ಲೆ ತಂಬೋಪೇರು ಜನಕ್ಲ ಸೇಫ್ಟಿ ಅಕ್ಲು ತೂಪುಜೇರು ಅಂಚ ಯಾನು ಅಡೆ ಮಲ್ತಿರ್ದು ಇಡೆ ಮುಟ್ಟ ಜೂವ ಕೈಟ್ ಬತ್ತಂದೆ ಬರ್ತೀನಿ ಆತ್ತು ಸ್ಪೀಡ್ ಕೊಡೊಂದುಲ್ಲೇರು ಅಂಚ ಹೋಯ್ ಫೋನಾಗ ಎಂಚಲ ಬತ್ತ ಬನ್ನಾಗ ಪಿರ ಫೋನಾಗ ಎಂಚ ಪೋಪಿನಿಂದ ಮಂಡೆ ವೆಚ್ಚ ಬಂದಿತ್ತೆ ಬತ್ತಿ ಒಕ್ಕ ಹಿಡೇಗೆ ಟರ್ನ್ ಮಲ್ಪರ ನಡೆ ಮೂಲತೆ ಮೂಲುಂಡು ಫೈನಲಿ ನಮ್ಮ ರೀಚ್ ಆಯ
पूरा जतन वाल बहुत लेर अनेक तोच पावे इंकला नागर पंचमी तब बनन वे ने ಎಂಜಿನಿಯರ್ ನೋಡಿ ಗೊತ್ತಿಲ್ಲ ಕಣೆ ಇದು ಆಂಟಿ ಅನ್ನ ಅಮ್ಮನ ಮೆಗ್ದಿ ಎಸ್ ಬಾಕಿ ತಗೊಳ್ಳೇ ಎಸ್ ಎಸ್ ಎಂಗ್ಲ ಸಬ್ಸ್ಕ್ರೈಬರ್ ಎಣ್ಣ ಪಾತಿರಿಯರು ಮುಂದೇರು ಹಾಂ ಹಾಯ್ ಮುಂದೇರು ಅಕ್ಕ ಇಂದ ಎಂಗ್ಲ ಅಣ್ಣೆ ನನ್ನ ಸ್ವಂತ ಅಕ್ಕ ಒಂದು ಅಮ್ಮಿ ಸ್ವಂತಕ್ಕ ಊರದ ಬರ್ಪಿನಕ್ಲಿಗೆ ಚಾತ ವ್ಯವಸ್ಥೆ ಇತ್ತಂಡು ಬಜ್ಜಿಲು ಪದಿಂಗಿ ಬೊಕ್ಕ ಚಾ ಇತ್ತಂಡು ಫ್ಯಾಮಿಲಿ ಒಟ್ಟಿಗೆ ಮೀಟಿಂಗ್ ಆಗುದಿತ್ತಂಡು ಎಂಗ್ಲಿಂಚ ಬತ್ತ ಇಂಚಿನ ಬ್ರಾಂಡ್ ಬಂದು ನನ್ನೆ ನೆಕ್ಕೊಂಜಿ ಒಂಜಿ ಬಾಲೆಹಣ್ಣು ಪಂಡ ಎಲ್ಲ ನಂಬೇರ ಅಣ್ಣ ಏ ಅಣ್ಣ ಏ ಈ ಗಡ್ಡದ ಇದ್ದೀತೀನಿ ಮಾರಾಯ ಬಡದಿ ಬಂಜಾಲ ಮಲ್ಲ ಸೊ ಮಸ್ತ್ ಜನ ಬಂದಿತ್ತೇರು ಮುಲ್ಪ ಆಂಟಿ ಮೊಬೈಲ್ ಪತ್ತೊಂದು ವಿಡಿಯೋ ಮಲ್ತೊಂದು ಲೇರು ಝೂಮ್ ಮಲ್ಪರ ಪನೊಂದುಲ್ಲ ಅರೆ ಗಾವಂದಿಜ್ಜಿ ದಾದ ಮಲ್ಪೆರ್ ಕೇನ್ಗ ದಾದೆ ಆಂಟಿ ಆಂಟಿ ದಾದೆ ಆಂಟಿ ದಾದೆ ಮೊಬೈಲ್ ಸರ್ವಿಸ್ ಅಲಂಕಾರ ಮಲ್ದೇರು ಮಸ್ತ್ ಖುಷಿ ಅಂಟು ನಾಗ ತಮ್ಮಿಲ ಮಲ್ಪಂದಾಗಲಿಗೆ ಬ್ರಹ್ಮಾರ್ಪಣೆ ಬುಡ್ದು ಪ್ರಸಾದ ಗೆತೊಂಡ್ರೆತ್ತಂಡು ಐಡ್ಬೊಕ್ಕ ಇಂಕುಲು ಸೀದಾ ಒಣಸಂಗಿ ಬತ್ತ
ಎಸ್ ಪಿರ ಪೋಂದುಲ್ಲ ಇಲ್ಲಾಗೆ ತೋಡು ಎತ್ತು ರಶ್ ಉಂಡು ಗೊತ್ತಿಜ್ಜಿ ಬಸ್ ರಶ್ ಇತ್ತು ನಾಡ್ಲಲ್ಲ ಬತ್ತ ಎಂಕುಲು ಕುಡ್ಲಾಗ್ ರೀಚ್ ಆಯ ಕುಡ್ಲಾಗ್ ಎಂಕುಲು ಮಾರ್ಕೆಟ್ಗೆ ಬತ್ತ ಇಂಚಿನ ಉಂಡು ತೂಕಂದು ಪಂಡ್ಗೆ ಎತ್ತೊಂದಿಜ್ಜ ದಾಲ ಪ್ರಸಾದ ಇತ್ತಲ್ಲತ್ತೆ ಅಂಚ ಬಾಜಿಲ ಹೊಂದಿತ್ತಲ್ಲ ಅಕ್ಕ ಜ್ಯೂಸ್ ಬರ್ಕ ಬಂದು ಜ್ಯೂಸ್ ತೆಗೆದು ಕೊರಿಯಲು ಫೈನಲಿ ಕುಡ್ಲಾಗ ಬತ್ತಾ ಮಸ್ತ್ ರಶ್ ಪೂಜೆ ಜಾತ್ ರಶ್ ಇಂಚಲ್ಲ ನೂಕುಂಬತ್ತ ಲಾಸ್ಟಿಗೆ ಇಂಕ್ ಪಡುಬಿದ್ದ ಬಸ್ ತಿಕ್ಕಂಡು ಕಾರ್ ಕಳ್ದ ಎಸ್ ನನ್ನ ಪೋಪಿನ ಏನಿಲ್ಲಾಗ ಏ ಬೊಕ್ಕ ತಿಕ್ವೇನ ಎಸ್ ಏನು ಐನರಿಗೆ ರೀಚ್ ಆಯ ರೀಚ್ ಆದ ಇಂಕ್ ವೀಡಿಯೋ ಮಲ್ಪರ ಇಜ್ಜಿ ಮಸ್ತ್ ಸುಸ್ತಾದಿತ್ತಂಡು ಬೊಕ್ಕ ಒಂಚೂರು ರೆಸ್ಟ್ ಮಲ್ತು ಮೀದು ಬೊಕ್ಕ ದೀಪದೀದು ಬೊಕ್ಕ ಇತ್ತೇನು ಪಿದಡಿಯ ದೂರ ಪಂಡ ಅಡಿಗೆ ಮಲ್ದಿಜಾನು ಮಸ್ತ್ ಸುಸ್ತಾದಿತ್ತಂಡು ಅಂಚ ಹಸ್ಬೆಂಡ್ ಬಂಡೇರು ಮಲ್ಲೇಜಿ ರಾತ್ರಿ ಒಣಸಗ್ ಹೋಟೆಲ್ ಪೋಯಿಂದು ಅಂಚ ಇಂಕುಲು ಮಾಮೂಲಿ ಏಪಲ ಪೋಪಿನ ಹೋಟೆಲ್ಗೆ ಎಂಕುಲು ಪೋಂದುಲ್ಲ ಆರು ಬತ್ತೇರು ಮೀಯರೆ ಪೋತೀರು ನನ್ನ ಮೀದಾಯ ಬೊಕ್ಕ ಎಂಕುಲು ಪೋಪ ಹೋಟೆಲ್ಗೆ ರೀಚ್ ಆಯ ರೆಡ್ ಸೂಪ್ ಬೊಕ್ಕ ಚಿಕನ್ 65 ಬೊಕ್ಕ ಬಟರ್ ರೊಟ್ಟಿಲ ಬೊಕ್ಕ ಕೋಲಾಪುರಿ ಚಿಕನ್ ಎಂಕುಲು ಆರ್ಡ್ರ್ ಮಲ್ತ ಬಾರಿ ಶೋಕ್ ಇತ್ತಂಡು ಫುಡ್ ಬಾರಿ ಟೇಸ್ಟ್ ಇತ್ತಂಡು ಎಂಕ್ಲೆಗ್ ಈತ್ ಐಟಮ್ ಎಂಕ್ಲು ಗೆತ್ತೊಂಡ ಆನೆಗ್ಲೆ ಬಿಲ್ಲ ಇನ್ 440 ಬಿಲ್ಲಲ ಚೀಪಾಂಡು ಬೊಕ್ಕ ಐಟಮ್ಲ ಆತ ಶೋಕ್ ಇತ್ತಂಡು ಎಸ್ నేను ಪೂರ ಖಾಲಿ ಮಲ್ತದ್ದು ನಾನು ಎಂಕುಲು ಇಲ್ಲಾಗ ಪೋಪ ಇನ್ನಿತ ಬ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.